ಹಾಯ್ ಮಾತಾಡ್ಲೆಂಚೊಲ್ಲರು ನಾನು ಇನ್ನಿಲ್ಲ ಫ್ಯಾಕ್ಟ್ರಿ ಪೋದು ಬತ್ತೆ ಪೋದು ಬತ್ತಿ ಸತ್ತಿಗೆ ವೀಡಿಯೋ ಮಲ್ಪೋಡು ಬತ್ತಿ ಸತ್ತಿಗೆ ಪಾತ್ರೆ ನಿಕಲ್ಡ ನಿನ್ನೆ ಅಂಡ ಬತ್ತಿ ಸತ್ತಿಗೆ ಬನ್ನಾಗ ಭಾರಿ ಬರ್ಸ ಬರ್ರೇನೆ ಭಾರಿ ಕಷ್ಟ ಅಂಡಿ ಅಂಚೆ ಬನ್ನಾಗ ಪೂರ ಚಂಡಿ ಆತ ಮತ್ತು ಚಂಡಿ ಅಂಡ ಚಂಡಿಡು ಎಂಚ ತೆಪ್ಪುನು ಅಂಚ ಅದೊಂದು ಪೂರ ಡ್ರೆಸ್ ಚೇಂಜ್ ಮಾಡ್ತದೆ ಕಿತ್ತ ನಿಕಲ್ಡ ಪಾತ್ರೆ ಬತ್ತೆ ಕಾರಣ ನಾನು ಓಡು ದೋಸೆ ಮಲ್ತೆ ಓಡು ದೋಸೆಗೆ ಎಲ್ಲ ಇತ್ತ ಪರಿಚಯ ಇನ್ನೊಂದು ಫ್ರೆಂಡ್ಗೆ ಪಂಡರು ಎಂಚ ಇರು ಓಡು ದೋಸೆ ಮಲ್ದಾರ ಅಂದು ಆಯ್ತು ಖಾರಾಯಿ ಒಂತ ಪಾಡೋದು ನಮ್ಮ ಒಂತ ಉರ್ಕಲ್ಲ ರೀ ದಿಂಜತ್ತು ಒಂತ ಒಂದು 2 ಲೋಟ ಬೊಳಂತ ಪಾಡುಂಡ ಒಂದು ಅರ್ಧ ಲೋಟ ಯಾವ ಉರ್ಕೇಳಿ ಮತ್ತು ನಂಗೆ ಟೇಸ್ಟಿಗೆ ಅಂತೆ ಖಾರಾಯಿ ಪಾಡೋದು ಪಾಡ್ಗಿಡಲ್ಲ ಹಾಕಲು ಅಂಡ ಪಾಡ್ನಲ್ಲ ಆಯ್ತು ಹಾಕಲು ರುಚಿ ಜಾಸ್ತಿ ಹಾಕಲು ಅಂಚ ಓಡು ದೋಸೆ ಮಲ್ದೆ ಕಾಂಡ ಬೊಕ್ಕ ತವತೆಲ್ಲ ಕೆಮ್ಮುಡೆಲ್ಲ ಕಷ್ಟ ಮಲ್ದೆ ಅಂಚ ಕಾಂಡ ಬೊಕ್ಕ ಉರ್ಕಲ್ದನ ಉಪ್ಪು ಮಲ್ತೆ ಅಂಚ ಫ್ಯಾಕ್ಟ್ರಿ ಪೂರ ಪೋದು ಬತ್ತೆ ಮತ್ತು ಇನಿ ಕೋಡೆ ಮುರಾಣಿ ಪೂರ ಭಾರಿ ಬರ್ಸಾತೆ ಅದಕ್ಕೆ ಎಂಚಿನ ಕಾಲೇಜಿಗೆ ಶಾಲೆಗೆ ಪೂರ ರಜೆ ಕೊಡ್ತಾರೆ ಅಂಚ ಭಾರಿ ಬರ್ಸ ಕಿರಿಕಿರಿ ಆದ್ಮೇಲೆ ಪೋರೆ ಅಲ್ಲ ದಾನ ಅಲ್ಪು ಸೇರಿ ನಡ್ಬೇಕು ಅಲ್ಲಿ ಪೋಡಕ್ಕೆ ಇದ್ರೆಲ್ಲ ತಗೊಂಡಲ್ಲ ಎಣ್ಣೆವರೆಲ್ಲ ಅಂತ ಪೋಯಿನಿ ಭಾರಿ ಬರ್ಸ ಅಂತ ನಿಕ್ಲೇದಾದ ತಿನ್ನೋದು ನಿಕ್ಲ ಚಾಂಡ ಯಾನ್ ಬೈಯಾಡಕ್ಕೆ ಬರ್ತದ್ದು ಒಂದು ಗೋರ್ಮೆಂಟ್ ಮಲ್ತು ಪರಿಗೆ ಪರ್ದನಿಗೆಲ್ಲ ಪಾತ್ರೆ ಬರ್ತೀನಿ ಹೊಣ್ಣ ಬರ್ಸತ್ತನಕ್ಕೆ ಚಳಿಗೆ ಒಂಚೂರು ದಲ ಪರ್ನ ಒಂದು ಎಡ್ಡೆ ಹಾಕಿ ನಿಲ್ಲಿ ಅಂತ ಪರ್ದಿಟ್ಟು ಬರ್ತೀನಿ ಮತ್ತು ನಮ್ಮನ್ನ ಫ್ಯಾಕ್ಟ್ರಿದ ಒಂತೆ ಇಟ್ಟಾರ ಅವಂತೆ ವೀಡಿಯೋ ಮಲ್ದೆ ಒಂಚೂರು ದಿಂಜ ಮಲ್ದಿದ್ವಿ ಬಣ್ಣಾಗ ಬೇತೆ ಮತ್ತು ಉಳಿತ ಮಾಡಿ ಬರ್ತನತ್ತೆ ವೀಡಿಯೋ ಆಯ್ತು ಸಾರಿದ ಬರೀತ ಒಂತೆ ವೀಡಿಯೋ ಮಲ್ದೆ ಚೂರು ದಿಂಜತ್ತು ಒಂತೆ ಅವು ಫಸ್ಟ್ ತೂಕನೇ ಮತ್ತು ನಮ್ಮ ಬರ್ಸಂದು ಕುಲುಂಡ ಉಂಡಕ್ಕೆ ಬರ್ಸಂದು ಕುಲುಂಡ ಚಳಿಲೆ ಜಾಸ್ತಿ ಜಡಲೆ ಜಾಸ್ತಿ ಅಣ್ಣ ನಮ್ಮ ಇಂಚ ಪಿದಾಯಿ ಪೋಯಾಡ ನಂಗೆ ಅವು ಮತ್ತೆ ಗೊತ್ತಾಗ್ತದೆ ಎಲ್ಲ ವೀಡಿಯೋ ನಿಕ್ಲೆ ಎಂಚ ಹಾಪುಂಡು ಇಷ್ಟ ಹಾಪುಂಡೆ ಇಷ್ಟ ಅಂಡ ಒಂದು ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಏರು ವಿಜಯ್ ಲಕ್ಷ ಸಬ್ಸ್ಕ್ರೈಬ್ ಮಲ್ದಿದ್ದೀರ ಅದು ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ನಿಕಲ್ನ ಮತ್ತು ಗುರ್ತದಕ್ಲೆ ಮತ್ತು ಲಿಂಕ್ ಕಡಾಕ್ಬಿಡ್ಲೆ ಹೆಂಗೆ ಭಾರಿ ಕಡಿಮೆ ಉಂಡು ವ್ಯೂಸ್ ಬೊಕ್ಕ ಸಬ್ಸ್ಕ್ರೈಬ್ ಅಂಚ ನಿಖಲ ಪೂರ ಸಪೋರ್ಟ್ ಹೆಂಗೆ ಬೋರ್ಡು ಎನ್ನ ಕತೆ ನಿಖಲ್ನ ಜೊತೆ ಎಲ್ಲೇ ಬರ್ತೇವೆ ಬಾಯ್.